जय सेवा, जय पेरसा पेन, जय गोंडवाना. నా పొరలు సిడమర్జు ನನ್ನ కుమ్రం భీము జిల్లా ఆసిఫాబాద్ మనంతన నేను ఇందుకే నన్ను వడుకువలు నావ ಜಾತಿ ಬತ್ತಲಿತೆ ಗೋಂಡ ಅಂದು ಕೋಯ ಕೋಯ್ತೂರು ಗೋಂಡು ತೆಗೆ ಕೋಯ ಕೋಯ್ತೂರು ಗೋಂಡ್ ಪರ್ದನ್ ತೋಟಿ ನಾಯಕ ಪೋಡು ಇಂಜರೆ ಇದು ಸರ್ಕಾರಿ ಗೋಷ್ಠಿ ತೆ ಅಂದ ಮಾವ ಕೋಯ ಗೋಷ್ಠಿ ತೆ ಕೋಯ್ತೂರು ಪೂಜಾರಿ ಮಚ್ಚಲ್ ಟೋಯ್ಟಲ್ ಪಟ್ಟಡ್ ಇಂಜರಿ ನಿಂತರು ಇವು ಸಿಯೂನ್ ಜಾತಿಗೂ ಮೊದಲು ಪುಡ್ತಂಗ ಅಂದಿಂಜರೆ ಮಾವ ವೆಡಿಲ್ಕ್ನ ಗೋಷ್ಠಿ ಮಂತ ಇತಗೆ ಇದು ಬೊಮ್ಮಿತಗ ಉತ್ತರ ಭೂಭಾಗವನ್ನು ಬೇರೆ ಲುರೇಶಿಯಂದಿರು ದಕ್ಷಿಣ ಭೂಭಾಗವನ್ನು ಗೋಂಡ್ವಾನ ಅಂತಾರೆ. ಗೋಂಡ್ವಾನ ತಗ ಮತ್ತೂರೇ ಗೋಂಡ ಅಂದಿರು ಗೋಂಡ್ವಾನ ತ ಒಂದೊಂದು ಪೊರೋಲು ಕುಯ್ವ ದೀಪ್ನ ಮತ್ತೂರೇ ಕೋಯ. ಇದು ಮಮ್ಮಟ್ಟು ವಡ್ಕೋಲ್ ಕೋಯ ಭಾಷಾ ಇದು ಗೋವಿಂದಡಿ ಅಂತಾರೆ. ಇದಕ್ಕೆ ಶಂಭು ಮಹಾದೇವನ ಡಮರುತಲು ಪುಡ್ತ ಇದು ಗೋಷ್ಠಿ ಅಂದು ಇದಕ್ಕೆ నేను ಬೋರೆಮನಿ ಇದು ಡೋಲ್ ಚಡಿಕಿನಕ್ಕೆ ಅಡಂಗ್ ಇಡಂಗ್ ಇಂಜರೆ ಒಂದು ಲೇಂಗ್ ತೆನ ಅಂತಾರೆ, ಅದು ಸುರುಂಗ್ ತೆನ ಅಂತಾರೆ. ಅದು ಸುರುಂಗ್ನ ಮಾವ ಗೋಂಡಿ ಭಾಷತ್ತನು ಗೋಂಡಿ ಧರ್ಮಗುರು ಪಾಂಡಿಕುಪ್ಪ ಲಿಂಗಾಲ್ ತಯಾರು ಕೀತರು. ಇದು ಸಮದೋ ಭಾಷನ ಅವಲ ಅಂದು तेन इनके बतल के तेरे भाषा మేధావులకు మధ్య ద్రావిడ భాష త్రొప్పో 21 భాషనగా ಇದು ಗೋಂಡಿ ಭಾಷತುನು ಲಿಖಿತರು. ತೆನೇಡು ಮಲಯಾಳಂ ತೆಲುಗು ಕೂಬಿ ಕೊಲಾಮಿ ಎನ್ನುವಲ್ಲಿಗಿದು ಮಧ್ಯ ದ್ರಾವಿಡಿ ಭಾಷಾ ತಗ ವಾಸೆ ಮಂತ. ಇದು ಸಮದೋ ಭಾಷನ ಅವಲ್ ಭಾಷಾ ಅಂದು ಬತ್ತಿ ನೇಣು ಬತ್ತಲ ಆಸೆ ಮಂತ ತೇನು ಇದು ದಂತ ಮುಕ್ತಕ ಮಂಜಿ ಮಾವ ರಾಜಿ ಎಲ್ತ ಭಾಷಾ ಅಂದು ಇದು ಭಾಷತುನು ಲೋಪಿಕಿ ಅನ್ಸಾಟಿ నేడు భారిత వాతురు భాష నుర్మావురును ఇది మా పాట వేసుడితును మా కథాపురంతును మా సాహిత్యమును పుಟಸಿ ಇವಕನೆ ಕೀಸಿ నేను ಮಾಸ್ತೇರು. ಇತಕ್ಕೆ ಗೋಂಡ್ವಾನ ಸಾಹಿತ್ಯ ಪರಿಷತ್ನೆಂದಲು ಗೋಂಡಿ ಭಾಷತುನು ಮುನ್ನೆ ಭೋಜನ ಎಂಜರೆ ಡಾಕ್ಟರ್ ಮೋತಿರಾವನ್ ಕಂಗಾಲಿ, ಸುನೇರ್ సింగ్ ತಾರಾಮ್, ಕುಸ್ರಮ್ ಹನುಮಂತರಾವ್ వీరు సందిరు తయారు చేసుకున్నాడు. భాషతున్ భాన్కీతక ಅಂತ ಎಂಜರೆ ತಯಾರು ಕೇಸಿನ ಅಂಡ್ 8 ಶೆಡ್ಯೂಲ್ ತರನ ಎಂಜರೆ నేడు ಇದು ತಯಾರು ಕೇಸರ್ ಮಂತೇರು. ಮಹಗ ಕೋಯ ವಿಚಾರ್ತ ಗಾವ್ಗಳ ರಾಜ್ಗಳ ಪೇನ್ಗರ ವರ್ವಗಡ ಅಂತಾರೆ. ವರ್ವಗಡ అయితే మావ పాట వేసుడితో వార్వలిరునే ವರ್ವಗಡ అంటారు. తనక మా ఊరు పటడి అని బీర్దుಗೋಂಡು ಇದು ಮಾವ ಪಾಠ వేసుడితో వార అంటారు. ಅದು ಗೋಷ್ಠಿతున్నారు సొసైటీ నేడు ఆదివాసీ స్వర తర్వాత ಇದು మా గోండి భాషతో మునే పోయాం సాటి నేడు 8 షెడ్యూల్తో పోయాం సాటి 2014 ತಲು ಗೋಂಡಿ ಭಾಷಾ ತಮ್ಮ ಮಾನಕೀಕರಣಕ್ಕೆ ಇವಡಗ इनके 3000 ಗೋಷ್ಠಿನೂ ತಯಾರು ಕಿತ್ತ ಮುಂಡೆ 7000 ಗೋಷ್ಠಿಗೂ इनके स्वतः जून तलु शुरुआत इनके मैसूर त्रग मला 7 ನೋಕುನ ಮಾನಕೀಕರಣ ಸೇವಲ್ ಮಂತ ತೇನ್ ಇದು ಮಾ ಭಾಷಾ ತಗ నేను మొత్తంగా కథ పురాణ్ పేన్ పురాణతో నమ్మట్ దక్కుసన్ అంజరే నావ కోరెంజన్ అనే మేధావులకు బచ్చూరు మంతెరు మావ వేలిత పాట, మర్మి పాట, పేన్ పాట, బీడి పాట ఇవి ಸಮದೋ ನೆರುಸ್ವಡ್ ಸಾಟಿ ಮುನ್ನೆ ವಾನಿರಿಂಜರೆ ನಾವು ಕೋರೆಂಜನ್ ಮಂತ ಜಯಿಸೇವ. ನಾನು ಇದಕ್ಕೆ ಕನ್ನಡ ಭಾಷಾ ಗೋಂಡಿ ತಲ್ ಪುಡ್ತಾ ಇಂಜಕ್ಕೆ ಒಂದು ಚರ್ಚೆ ಅಂತ ಕನ್ನಡ ಭಾಷಾ ಗೋಂಡಿ ತಲೆ ಪುಡ್ತಾ ಬೇರೆ. ಹಾಂ ಇದಕ್ಕೆ ಸುಡ ಲಿಪಿ ತಗ ಇದಕ್ಕೆ ಹನುಮಂತ ಇತ್ತಗೆ ಲಿಪಿ నేను ಮೊಹಂಜೋದಾರೋ ಹರಪ್ಪ ಮಾಕು ಚರಿತ್ರತ ಮೊದಲು ಮೊಹಂಜೋದಾರೋ ಹಪ್ಪ ತಗ ಬತ್ತಲಿತ್ತಗೆ ಅದು ಹಡಪ ಲಿಪಿ ಇಂಜೇರ್ ದೋಸ್ತರು ಬಸ್ಕೆ ಪಾಂಡಿಕುಪ್ಪ ಲಿಂಗಾಲ್ ಇನ್ವಲು ಇತ್ತಗೆ ಏನು ಡೆಮಕ್ಕ ಇದ್ದಲು ಡೆಮಕಾಯ್ದಲ್ಲಿ ಹೀಗೆ ಇತ್ತೆ ತಿನಕಾಯ್ದಲ್ಲಿ ಹೀಗೆ ವಾಯ್ವಡುನು ಇಂದಲ್ಲಿ ಹೀಗೆ ಸೊನ್ವಡುನು ಅದು ಮಾ ಹಡಪ ಲಿಪಿ ಅಂತಾರೆ. ಅಸ್ಕೆ ಬಗ ಅದು ಹಡಪ ಲಿಪಿ ತಗ ಇವು ಶಿಲಾಶಾಸನ ಮುದ್ರಣಗ ಪಾಂಡಿಕುಪ್ಪ ಲಿಂಗನ ಪೊರಲ್ ಪುಡ್ತ ಅಸ್ಕೆ ಇದು ಪಾಂಡಿಕುಪ್ಪ ಲಿಂಗ ಯಾವ್ದು ಇಂಜರಿ ಬಸ್ಕೆ ಒಳಗ್ತಮ್ಮ ಅಸ್ಕೆ ಇದು ಮಾವ ಇಂಜರಿ ಕರೆ ಮಾತ ಸೌದಮೆ ಲಿಪಿ ಮೇ ಗೋಣಿವೆ ಉದ್ವಾಚನ ಇಂಜರೆ ಮೋತಿರಾವನ್ ಕಂಗಾಲಿ ಬಸ್ಕೆ ಕೀತೋರ್ ಅಸ್ಕೆ ಪಾಂಡಿಕುಪ್ಪ ಲಿಂಗಲ್ ಇನ್ವಾಲ್ ಮಾಕು
ಭಾರಿ ಅರ್ಥ ते ತಾನ್ಗೆ నేను ಚಿತ್ರಲಿಪಿ ತಿಂದಾಗ ನಮ್ಮ ಬತಲ್ ಒಳಗತಕ್ಕದ మాకు పుడ్సేమంత ತಾನೇ బతల్కి ఇతరు ముంగ్షి మంగల్ సింగ్ అయిన వాళ్ళు ఉంది ತಾನ್ తర్వాత ఉంది ಗೋಂಡಿ ಲಿಪಿತುನ್ ತಯಾರು ಕೀತರು ಹೀಗೆ ಮಹಗ ಕುಮ್ರಾಂ ಭೀಮು ಜಿಲ್ಲೆ ತಗ ಇದಕ್ಕೆ మా ఆదిలాబాద్ జిల్లా తగ ಬೇರೆ గుంజాల తగ కుమ్రగంగు పాలలు ఉంది ಗೋಂಡಿ ಲಿಪಿಂಜೆ ತಯಾರು ಕೀತರು ತಾನು ಗುಂಜಾಲ ಲಿಪಿ ಅಂತಾರೆ ತೆ ಏನು ಇದು ಲಿಪಿನ నేను యూనికోడ్నಗ 2 లిపి వాతాం తెనేది ಇದು బదన్కి మన ఉంది అస్తిత్వం మందన బదన్కి మంది ఉంది చరిత్ర మందన బదన్కి మన ఉంది సరి మందన అస్కనే మాకు తయారు అంతనే నలంద యూనివర్సిటీ తగ మా అపారమైన సాహిత్యం మత తాను దుండుస్తారు ತೆನ್ನೆ ಬತ್ತಿ ಮಾವ್ರು ವೆಡಿಲ್ಕು ಚೊಕೋಟ್ನೂರು ಮಾಯಿನಲ್ಲಿ ರಾಂದೆ ಬಣ್ಣನ ಲೀಕಿತಾರೆ ಬತನ ಲೀಕಿತಾರೆ ಬಹನು ಲೀಕಿತಾರೆ ಅವಕ್ಕೆ ದಕ್ಕಿಸ್ತಿರ್ತೀನಿ నేను అవేನು భారీ తండ్తకే నేను మాకు మారచోధన్ పుడత కాకపోతే తాను బతలు నమ్మడు నెరుసన రోజీ ఆచరణకి ఇంతటి రోజీ వడకంతడు బతి తేను బతలు బహన్ ఎన్వడమంత ఇందుకే ಗೋಂಡಿ ಭಾಷೆ మాకు వాంత ते ಗೋಂಡಿ ಭಾಷೆ ಬಹನ್ ಮಂತ ಇಂದಕ್ಕೆ ಸಿರ್ಪೂರ್ತಿಗೆ ಸೊತ್ತಕ್ಕೆ ಒಂದು 2 ಗೋಷ್ಠಿ ವೇಹಂತ 2 ಗೋಷ್ಠಿನಾಗ ಬತಲ್ ಮಂತ ಲೋನ್ ನಿಂತೇರು అని లోన్ ఇచ్చకే బతలు ఇల్లు లోన్ ఇచ్చకే ఇల్లు తెలుగుతే ఇల్లు మహಕ್ಕೆ ಬೇರೆ ರೋನ್ ಎಂತಾడు రోని తెగి లోని తెగిరే ఉంది అని తహ అయితే మహಕ್ಕೆ ಬೇರೆ తెహవల్ మంత ఊరికే ಬೇರೆ ఇరువల్ మంత ఇతకే తహవల్ కరల్కి ఇరువల్ కరల్కి ఇన్వడు తాను ಸ್ಟ್ಯಾಂಡರ್ಡ್ ಇಸ್ತಾನೆ ಮಾನಸಿ ಏನೈತೆ ಅದಕ್ಕೆ ಇದಕ್ಕೆ ಆನೆ ಇದಕ್ಕೆ ಬೋತ್ ಏರೈತೆ ಸೊತ್ತಕ್ಕೆ ಜೋಕ್ನೆ ಇನ್ವಾಲ್ವ್ ಅಂತ ಜೋಕ್ನೆ ಹೀಗೆ ಇತ್ತಗೆ ಜೋಕ್ನೆ ಪಾ ಅಂತೇಳಿ ಹಕ್ಕೆ ಬೇರೆ ಜೋಕ್ನೆ ಇತ್ತಗೆ ನೆಹಾರ ಅಂತ ಇತ್ತಕ್ಕೆ ಅದು ಕರಲ್కి ಇದು ಕರಲ್ ಇನ್ವಾಲ್ವ್ ते ఈను మొమ్మటు కొన్ని గోష్ఠీను మోటు మానికీకరణకి తగినకే సారే భారత్నాಗ నేను 13 రాష్ట్రాలన కోయిತೂರು ಮಂತೆ ಕೋಯಿತೂರ నేను ತಯಾರಿಕೈತೆ ಇತ್ತಗೆ నేను ಈಗ 3 ಬತಲ್ ಇಂತಟು ಈಗ ಕೋಯಿತೂರು ಅಲ್ಲ ಪಟಾಡಿ ಅಲ್ಲ మచ్చల పూజారి అలాగ టోయిటల్ అలాగ ఇంతటి ఇతకే గోండిని వాళ్ళు ఉంది సమూహమైన జాతిత సమాజంన పొరలాను ఎందుకంటే నిమ్మడి బోరు బిర్దుకోండు నమ్మడి బోరు గోండు ఉండేవారు ಬೋರ್ ನಾಯಕ್ ಗೋಂಡು ఉండేవారు ಕೋಲಾಂ ಗೋಂಡು ಇನ್ನು 52 ತೇರಿನವ್ರು ಮಂತಾರೆ ಗೋಂಡ್ವಾನ್ ಅತ್ತಾಗ మా భాషతున్ తయారీకి ಏನೈತೆಗೆ మా భాషతున్ నెరుసోసాటి నేను వెరైటీ లోకరు మేధావులు తయారు చేసామంటారు ఇది భాషతున్న ప్రొటెక్షన్కి ఇతగా నేను 8 షెడ్యూల్ తోత్తಗೆ నేను మా ఊరు ಗೋಂಡಿ ಭಾಷತ ನೌಕರಿ పుట్టను ಗೋಂಡಿ భాషతగా మాకు సాలంగాను ఇವು హైమండార్ప్ సాబు ఫస్ట్ 1943కు ಗೋಂಡಿ ಭಾಷತಗ ತಯಾರು ಕೀತರು ತೇನು ಆ ಗೋಂಡಿ ಭಾಷತೆ ಕಾಗದ ತಯಾರು ಕೀತರು ಅದು ದೇವನಗರ ಲಿಪಿತೆ ಮತ್ತು ಇದಕ್ಕೆ ನಮ್ಮಟ್ಟು ಗೋಂಡಿ ತೆಲುಗು ಲಿಪಿ ಗೋಂಡಿ ಭಾಷತೆ ಪುಸ್ತಕಾలు बच्चों तैयार केवल आता है इनके गोंडी साड़ा तैयार केवड्रप्पो इनके काम ताक्सरमंत ಮತ್ತು ತೇನ್ಕು ವ್ಯಾಲ್ಯೂ ಬೆರೆಸುತ್ತಾನೆ ತೇನ್ಕು ವಿಲ್ವ ಬೆರೆಸುತ್ತಾನೆ మా గోష్ఠీతే బతల్ ఇన్నో మా మాతృభాష బతల మా మాతృభాషతో నమ్మటు మాన్యత సియన పిస్వలి గోష్ఠి బచ్చలేని మందను బతి మా మాతృభాషతో నెరుసన్ సాటి వెరైటీని ఎందుకే తయారు చేసేమంటారు ఎందుకే ಅದು నాడి తప్పనిసరిగా ఆయరు అని మేధావులకు మున్నే వాయన వాచకును నెరుసన్ అని ನಾವು కోరేది ಒಂದು ಆ್ಯಪ್ ಅಂತ ಬತ್ತಲ ಆ್ಯಪ್ ಅದು ಮಾ ಆ್ಯಪ್ ಗೋಂಡಿತ ಆ್ಯಪ್ ಗೋಂಡಿ ಭಾಷಾ ಕರಿಯನ್ಸಾಟಿ ఉంది యాప్ మంత ఉండి గోండి భాష డిక్షనరీ మంత ఓకే ఓకే